ಪ್ರತಿಯೊಂದು ನರಮನಿಗ್ಲ ಒಂಜೊಂಜಿ ಹವ್ಯಾಸ ಅಂಡ ವಿಟ್ಲದ ಶಶಿ ಭಟ್ರನ ಒಂಜಿ ಹವ್ಯಾಸದ ಕಥೆನ ಕೇಂಡ ನಂಗೆ ಮೆಯ್ಯಿರ್ಮನೆ ಹಾಕೊಂಡು ಅವು ಹವ್ಯಾಸದಾದ ನಿನ್ನ ಮಾತೆಲ್ಲ ಶಶಿ ಭಟ್ರ ನಮಗೆ ಏನಂದು ಬರ್ಕ ಭಟ್ರೆ ಓಲ್ ತುನ್ನಲ್ಲ ಗಡಿಯಾರನೆ ತೋಜೊಂದು ನಿಂಕ್ಲಿ ಅಂದು ಅವು ಏನೊಂಜಿ ಹವ್ಯಾಸ ಅದು ಬಿಳೆದು ಆತಂಡು ಕಜಿನ್ ಬ್ರದರ್ನ ಇಲ್ಲ ಎಂಕ ತೂದು ಎಂಕೊಂಜಿ ಮರಲು ಶುರು ಅಂಡು ಯಾಲ ದಾಯಿಂಚ ಮಲ್ಪೆರ ಬಲ್ಲಿ ಬಂದು ಅಂಚ ಒಂಜಿ ಗಡಿಯಾರ ಸ್ಟಾರ್ಟ್ ಒಂಜಿ 10 ಮಲ್ಪುಗ ಅಂದಂಡು 10 ಮಲ್ಪುನ 25 ಮಲ್ಪುಗ ಅಂದಂಡು 25 ಬೋದು 5 ಅಂಡು 5 ಬೋದು 100 ಅಂಡು 100 ಬೋದು 150 ಗಡಿಯಾರದ ಮುಟ್ಟಾಂಡು ಇತ್ತದ ಜೋಕ್ಲಿಗೆ ಒಂಜಿ ರಿಕ್ಷನ್ ತೂದು ಗೊತ್ತುಪ್ಪಂದು ಅಂಡ ಎಂಕುಲ್ ತೂತ ಅತ್ತಂಡ ಎಂಕಲ್ ಅಜ್ಜರ್ನಕುಲು ಪಪ್ಪ ಮಾತಂದಿನ ತೂದು ಪೇರು ಅಪ್ಪಾಪುರ ದುಂಬು ಬೋಟಿ ಮಾರ್ನ ಅವಡು ತಿಂಡಿ ಮಾರ್ನು ಇಂಚಿನ ಎಂಕ್ಲ ಶಾಲೆಗೆ ಫೋನ್ ತಂದಂಚಿನ ಇಂದೇ ರಿಕ್ಷಾ ಅಂದಿಟ್ಟು ಇದಕ್ಕೆ ಶಾಲೆಗೆ ಫೋನ್ ತನ್ನ ಆ ಟೈಮುಡು 15 ಜನ 20 ಜನ ಇಂದೇಟ್ ಇಟಾಲಿಯನ್ ಲ್ಯಾಂಬ್ರೆಟಸ್ ಕೊಟ್ಟರು ಒಂದು ಫುಲ್ ರನ್ನಿಂಗ್ ಕಂಡೀಷನ್ ಒಂದು ಹಿಡಿದ್ಬೇಕ ಒಂದು 1963 ಐಡಿಯಲ್ ಜಾವ ಡಾಲರ್ ಚೇತಕ್ ಒಂದು ಪುದರ್ದಿ ತೆರಿಂದಕ್ಕೆ ದಯಪಂಡ ಇದಕ್ಕೆ ಒಂದು 79 ಮಾಡೆಲ್ 1979 ಮಾಡೆಲ್ ಆ ಕಾಲೋಡು ನಮ್ಮ ಒಂದು ಸ್ಕೂಟರ್ ಪರ್ಚೇಸ್ ಮಲ್ಪಡೋದಂಡ ನಮ್ಮ ಡಾಲರ್ ಮುಖಾಂತರ ನಮ್ಮ ಪೇಮೆಂಟ್ ಮಲ್ಪಡು ಶೋರೂಮ್ ದಾಖಲೆಗೆ 3 ಇಯರ್ಸ್ 4 ಇಯರ್ಸ್ 4 ವರ್ಷ ನಮ್ಮ ವೇಟಿಂಗ್ ಪೀರಿಯಡ್ ನೀವು ತೊಲೆ ತ್ಯಾನಿ ತಿನ್ನಕ್ಕೆ ಕೀ ಕೊರೊಂದುಲ್ಲೆ ಮುಂದೆ ಏನಕ್ಕೆ ಗ್ರಾಮಫೋನಿಗೆ ಕೀ ಕೊರ್ಪುನೆ ಕೀ ಕೊರ್ದಾದ ಒಂದು ಡಬಲ್ ಸೈಡ್ ರೆಡ್ ಸೈಡ್ ಬ್ಲೇಡ್ ಕೊರ್ತಾರೆ ಒಂದು ರೆಡ್ ಸೈಡಲ್ಲಿ ಫ್ಯಾನ್ ತಿರ್ಕೊಂಡಿದೆ ಈತ ಕಾಸು ಬಡಿವಂತ ಒಂಜಿ ಮರ್ಲಂದು ಪಣ ಮಸ್ತ್ ಜನ ಮಣ್ಪೇರು ಆಗ ದಾನ ಆಗ ಕಾಸದ ಅಹಂಕಾರ ಕಾಸದ ಮರ್ಲು ಅಂಡ ಏರು ಇಂಚಿನ ಹೊಂಡರ ಇಂಕೊಂಜಿ ಎನ್ನ ಇಂಚಿನ ತೃಪ್ತಿ ಆತ್ಮತೃಪ್ತಿ ಎಲ್ಲ ಸಂತೋಷಗೋಸ್ಕರ ಏನು ಮಲ್ಪನೆ